ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 19/25 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಲೇನಿಕಲು ಇಡೀ ಪ್ರಪಂಚದ ಸತ್ಯವೈನ ಮಿತ್ರರಾದುಳ್ಳರು. 5 ವರಣಿಗಳಿಗೆ ಏರ್ನೊಟ್ಟಿಗೆಲ್ಲ ಶತ್ರುತ್ವ ಪೆರಬಲ್ಲಿ. ಪ್ರಶ್ನೆ: ನಿಗಳು ಆತ್ಮಿಕ ಸೈನಿಕರಾದುಳ್ಳರು, ನಿಗಳಿಗೆ ಬಾಬನವ ಆದೇಶ ತೆಗೆದು ನೈನು ಕಾರ್ಯವಿಡದು ಕನ್ನಡಾಪು. ಉತ್ತರ: ನಿಕಲಿ ಬಾಬನ ಆದೇಶವಾದುಂಡು ಸದಾ ಬ್ಯಾರ್ಜಿನ್ ಪಾಡೋನ್ಲೆ ಎರಂಡಲ ಇಂದು ದಾದ ನಿಕಲಿ ಏರು ಬಂದು ಕೇಂದ್ರ ತೀರ್ಪಲೆ. ಎಂಗುಳು ಇಡೀ ಪ್ರಪಂಚದ್ದು ಕಾಮಾಗ್ನಿನ ತೆಕ್ಕವನಂಚಿನ ಅಗ್ನಿಶಾಮಕದಲ್ಲ ತಪ್ಪಲಾದುಲ್ಲ. ಈ ಸಮಯ ಇಡೀ ಪ್ರಪಂಚದ ಕಾಮಾಗ್ನಿ ಪೊತ್ತೊಂದುಂಡು ಎಂಗುಳು ಮಾತೆರುಗಳು ಸಂದೇಶ ಕೊರ್ಪ. ಇತ್ತೆ ಪವಿತ್ರಲೆ ದೈವಿ ಗುಣಗಳಿಂದ ಧಾರಣೆ ಮಲ್ಪಲೆ ಅಪಗನಿಕಲ ಜೀವನದ ದೋಣಿ ಪಾರಾಪಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಸಹಜವಾದ ನೆನಪುಡುಕುಳಿದರು. ಕೆಲವರಿಗೆ ಕಷ್ಟ ದುಕ್ಕೊಂಡು ಎಂಕುಲು ಟೈಟ್ ಅತ್ತನ ಹಠವಾದ ಕುಲ್ಲೊಡದನ್ನು ಬಂದು ತಬ್ಬಿ ಪಾಪೇರು ಅಂಡ ಬಾಬಾ ತೆರಿಪೇರು ಇಂಚಿನ ಪಾತ್ರದಲ್ಲ ಜೆಂಚಾಂಡಲ ಕುಲ್ಲುಲೆ ಕೇವಲ ಬಾಬನ ನೆನಪು ಮಾಡ್ಕೊಳ್ಳಿ. ಇಂದೆಟ್ಟು ಒಬ್ಬೇ ಕಷ್ಟದ ಪಾತೆರಜ್ಜಿ ಆ ಹಠ ಯೋಗಿಲು ಇಂಚ ಟೈಟ್ ಆದ ಕುಲ್ವೇರು ಕಾಡ್ದ ಮಿತ್ತು ಕಾರು ಪಾಡೊಂದು ಬಂದ ಪದ್ಮಾಸನ ಪಾಡ್ದು ಕುಲ್ವೇರು ಮುನ್ಪಂತು ಬಾಬಾ ತೆರಿಪೇರು ಆರಾಮಾದ ಕುಲ್ಲೊನ್ಲೆ ಬಾಬಾ ಪಕ್ಕ 84 ಜನ್ಮದ ಚಕ್ರವನ್ನು ನೆನಪು ಮಾಡ್ಲೆ. ಇದು ಸಹಜ ನೆನಪಾದುಂಡು ಲಕ್ಕೊಂದು ಕುಲ್ಲೊಂದು ಬುದ್ಧಿಡುಪ್ಪಡು ಅಲ್ಪ ದುಂಬು ಕುಲ್ದುಪ್ಪನ ಎಲ್ಯ ಜೋಕ್ಲಿಯನ್ನು ತೊಜ್ಪೊಂದು ಎಂಚ ತೂಲೆ ಈ ಎಲ್ಯ ಬಾಲೆ ತನ್ನ ಅಪ್ಪನ ಕೈ ತರಡು ಕುಲ್ದನು. ಈ ಬಾಲೆಗೆ ಬುದ್ಧಿಡು ಅಪ್ಪ ಅಮ್ಮನ ನೆನಪೆ ಉಪ್ಪುಂಡು ಅಂಚೆನೆ ನಿಕಲು ಜೋಕುಲತ್ತೆ. ಬಾಬನ ನೆನಪು ಮಲ್ಪು ನಾವು ಮಸ್ತ್ ಸಹಜವಾದುಂಡು. ಎಂಗುಲು ಬಾಬನ ಜೋಕ್ಲಾದುಲ್ಲ ಬಾಬರ್ದೆ ಆಸ್ತಿನ ಪಡೆಯುಡಾಪುಂಡು ಶರೀರ ನಿರ್ವಹಣಾರ್ಥವಾದ ಬಲೆ ಗ್ರಾಸ್ತ ವ್ಯವಹಾರಡುಪ್ಪು. ಕೇವಲ ಬುದ್ಧಿ ಇರ್ದು ಬೇತಕ್ಲ ನೆನಪನ್ನು ಎತ್ತಪಾಡ್ಲೆ. ಕೆಲವರು ಹನುಮಂತನ, ಕೆಲವರು ಸಾಧು ಸಂತ ಇಂಚಿನಕ್ಲ ನೆನಪು ಅಂತೊಂದಿತ್ತೇರು. ಈತೆ ನೆನಪನೆ ಬುಡುಡಾಪುಂಡು ನೆನಪಂತೂ ಮಲ್ತೊಂದು ಉರ್ಲರತ್ತೆ. ಪೂಜೆಗಾದ ಪೂಜಾರಿ ಮಂದಿರಗೂ ಬೋಡಾಪುಂಡು ಅಂಡ ಮುಲ್ಪ ಒಲ್ಪುಗುಲ ಪೋಪುನ ಅವಶ್ಯಕತೆ ಇಜ್ಜಿ. ಎರಾಂಡಲ ತಿಕ್ಕದು ಅಕ್ಲೆ ತೆರಿಪಲೆ ಶಿವ ಬಾಬನ ಹೇಳಿಕೆಯಾದುಂಡು ಏನನ್ನು ಒರಿಯನ್ನು ನೆನಪು ಮಲ್ಪಲೆ. ಶಿವ ಬಾಬಾ ನಿರಾಕಾರ ಆದುಲ್ಲೆ ರೈದವರಾರು ಅವಶ್ಯವಾದ ಸಾಕಾರಡೆ ಪತದು ತೆರಿಪವರು ಜೋಕುಲೆ ಏನನ್ನು ಒರಿಯನ್ನು ನೆನಪು ಮಲ್ಪಲೆ ಅನ್ನು ಪತಿತ ಪಾವನ ಆದುಲ್ಲ ಇಂದುವಂತೂ ಸರಿಯೇನ ಶಬ್ದತ್ತೆ. ಏನನ್ನು ನೆನಪು ಮಲ್ಪಲೆ ನಿಕಲು ಮಾತೆಲ್ಲ ಪತಿತ ಆದುಲ್ಲರು. ಇಂದು ಪತಿತ ತಮೋ ಪ್ರಧಾನ ಪ್ರಪಂಚ ಅತ್ತೆ. ಆನೆದವರ ಜೋಕುಲು ಓವಿಯ ದೇಹದಾರಿನ ನೆನಪು ಮಲ್ಪೊರ್ಚಿಂದು ಎಡ್ಡೆ ಪಾತಿರತ್ತೆ. ಓವಿಯ ಗುರು ಇಂಚಿನಕಲ್ನ ಮಹಿಮೆ ಮಲ್ಪುಜಿರು ಬಾಬಾ ಕೇವಲ ಈತೇನೆ ತೆರಿಪೇರು ಏನನ್ನು ನೆನಪು ಮಲ್ತರಡ ನಿಕಲ್ನ ಪಾಪಲು ಕಲೆಯುಂಡು. ಇಂದು ಯೋಗ ಬಲ ಅತ್ತಂದ ಯೋಗಾಗ್ನಿ ಆದುಂಡು ಗೀತೆದ ಭಗವಂತೆ ನಿರಾಕರಣೆ ಆದುಲ್ಲಿರು ಬಂದು ಬೇಹತ್ತದ ಬಾಬಾ ಸತ್ಯನೆ ಬಂತಿರತ್ತೆ. ಕೃಷ್ಣನ ಪಾತೆರಜ್ಜಿ ಭಗವಂತೆ ತೆರಿಪೇರು ಕೇವಲ ಏನನ್ನು ನೆನಪು ಮಲ್ಪಲೆ ಇಂದೇನ ಬುಡಿ ಎರಡ ಬೊಕ್ಕ ಹೂವು ಪಾಯಿಚ್ಚಿ ಪಾವನ ಅದು ಪೋನಗನೆ ಶ್ರೇಷ್ಠ ಪದವಿಯನ್ನು ಪಡೆಪರು ಇಜ್ಜಂದಿತ್ತನ ಪದವಿ ಕಡಿಮೆ ಆಪುಂಡು. ಎಂಗುಲಿಗಳಿಗೆ ಬಾಬನ ಸಂದೇಶನು ಕೊರಪ ಯಾನ ಸಂದೇಶ ಯಾದುಲ್ಲೆ ನೀನು ತೆರಿಪವನಿಟ್ಟು ಹೂವೆ ತೊಂದರೆ ಇಚ್ಚಿ ಮಾತೆಯರು ಅಹಲ್ಯರು ಕುಬ್ಜೆಯರ್ಲ ಸಹ ಶ್ರೇಷ್ಠ ಪದವಿಯನ್ನು ಪಡೆಯಲಿ ಆದುಂಡು. ಭಲೆ ಮುಲ್ಪೊಪ್ಪು ನಕ್ಲಾದುಪ್ಪಡು ಗೃಹಸ್ಥಡುಪ್ಪು ನಕ್ಲಾದುಪ್ಪಡು ಅಂಚ ಬಂದು ಮುಲ್ಪೊಪ್ಪು ನಕ್ಲು ಹೆಚ್ಚ ನೆನಪು ಮುಲ್ಪರು ಬಂದತ್ತು. ಬಾಬಾ ತೆರಿಪೇರು ಪಿದೈಗುಪ್ಪು ನಕ್ಲ ಸಹ ಮಸ್ತ್ ನೆನಪುಡುಪ್ಪೊಲಿ ಮಸ್ತ್ ಸರ್ವಿಸ್ ಮುಲ್ಪೊಲಿ ಮುಲ್ಪಲ ಬಾಬರ್ದರು ಪ್ರಸಾದ ಪೋಪೇರು ಬಂದಿತ್ತಂಡ ಆಂತರ್ಯುಡೆ ತುಂಜಿ ಖುಷಿಪ್ಪುನು. ಈ ಚಿಚಿ ಪ್ರಪಂಚ ಅಂತೂ ನನ್ನ ಕೆಲವು ದಿನಕುಲುಂಡು ಕೃಷ್ಣನ ಮಂದಿರನು ಸುಖಧಾಮ ಬಂದು ಬಂದ್ಪೇರು ಆಯ್ದವರ ಜೋಕ್ಲಿಗೆ ಅಪಾರ ಖುಷಿಪ್ಪುನು. ಏಪ ನಿಕಲೆ ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲರು ನಿಕ್ಲಿನೇ ಸ್ವರ್ಗದ ಮಾಲೀಕಾದು ಮಂತದೆ. ಬಾಬಾ 1000 ವರ್ಷದ ಪಿರೋಡ್ಲ ಸಹ ಎಂಕ್ಲು ಇರ್ನೊಟ್ಟಿಗೆ ಮಿಲನ ಮಲ್ತದ ಇತ್ತೆ ಕೂಡ ಮಿಲನ ಮಲ್ತೊಂದುಲ್ಲ ಪಂಡ ಜೋಕ್ಲು ಪನ್ಪೇರು. ಈತೆ ಬಾಬನು ನೆನಪು ಮಲ್ಪು ನಿರ್ದವರ ಮಾಯದ ಮೆತ್ತಿ ಜಯ ಪಡೆಯೊಡಾಪುಂಡು. ಈತೆ ಈ ದುಃಖ ಧಾಮಡಂತೂ ಉಪ್ಪುಲೆಕಜ್ಜಿ ನಿಕಲು ಸುಖ ಧಾಮಡು ಪಾಯರಗಾದೆ ಓದುವರು ಮಾತೆಲ್ಲ ತಮ್ಮ ಲೆಕ್ಕಾಚಾರಣ ಮುಗಿತದು ಪಿರ ತಿರುಗುಡು ಪೋಡಾಪುಂಡು. ಯಾನು ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪರೆಗಾದೆ ಬೈದೆ ಬಾಕಿ ಮಾತ ಆತ್ಮೂಲ ಮುಕ್ತಿಧಾಮವು ಪಿದಾರ್ದು ಹೋಗಿರು. ಯಾನ ಕಾಲರ್ನ ಕಾಲ ಮಹಾಕಾಲ ಆದುಲ್ಲೆ ಮಾತೆರಳ ಶರೀರದ ಬುಡ್ಪದ ಆತ್ಮಲಿಂಗಲೆ ತುಣುಪೋಕೆ ಬಾಬಾ ಎಂಕುಲು ಬೇಗನೆ ಪೋಡು ಮುಲ್ಪ ಉಪ್ಪೆರ ಬಲ್ಲಿ ಇಂದು ಪರತು ಪ್ರಪಂಚ ಪರತು ಶರೀರವಾದನು ಬಂದು ಮಾತೆಲ್ಲ ಪನ್ಪೇರು. ಆಯ್ನೆರ್ದವರ ಬಾಬಾ ತಿರುಪೇರು ಯಾನು ಮಾತೆರಳ ಲೆತುಂಡು ಪೋಪೆ ಏರೆಲ್ಲ ಬುಡ್ಪುಜಿ ಹೇ ಪತಿತ ಪಾವನ ಬಲೆ ಬಂದ ನಿಕಲು ಮಾತೆಲ್ಲ ಲೇದರು ಭಲೆ ನೆನಪು ಮಲ್ತೊಂದು ಉಪ್ಪಿರ ಅಂಡ ಅರ್ಥದಾತೆಲ್ಲ ತೆರಿ ಉಂಚೇರು. ಪತಿತ ಪಾವನ ಬಂದೆ ತೊಂಜಿ ಭಜನೆ ಮಲ್ತೊಂದು ಉಪ್ಪಿರು
ರಘುಪತಿ ರಾಘವ ರಾಜಾರಾಮ್ ಪಂದು ಪನಗುಪ್ಪೇರು. ಶಿವಬಾಬಾ ಅಂತೂ ರಾಜ ಆಪುಚೇರು, ರಾಜ್ಯ ಭಾರ ಮಲ್ಪುಚೇರು. ಅರೆಗೆ ರಾಜಾರಾಮ್ ಪಂದು ಪನ್ಪುನವು ತಪ್ಪಾದುಂಡು. ಮಾಲೆನ ಜಪ ಮಲ್ಪನಾಗ ರಾಮರಾಮ ಪಂದು ಪನ್ಪೇರು. ಐಟ್ ಭಗವಂತನ ನೆನಪು ಬರ್ಕೊಂಡು ಭಗವಂತೆ ಶಿವ ದುಲ್ಲೇರು, ಮನುಷ್ಯರು ಮಸ್ತ್ ಪುದರ್ನ ದೀತೇರು. ಹೆಂಚ ಕೃಷ್ಣಗ್ಲ ಸಹ ಶ್ಯಾಮ ಸುಂದರ ವೈಕುಂಠನಾಥ ಬೆನ್ನೆ ಕಂಡೆ ಬಂದು ಮಸ್ತ್ ಪುದರ್ನ ದೀತೇರು. ನಿಗ್ಲಿತ ಕೃಷ್ಣಗ್ ಬೆನ್ನೆ ಕಂಡೆ ಬಂದು ಪನ್ಪರ ಖಂಡಿತವಾದಲ ಇಚ್ಚಿ. ನಿಗ್ಲಿತ ತೆರಿ ಒಂದರ ಭಗವಂತೆ ಬರೀ ನಿರಾಕಾರ ದುಲ್ಲೇರು. ಓವೇ ದೇಹದರಿಗೆ ಭಗವಂತೆ ಬಂದು ಪನಿಯರು ಸಾತಿ ಹೆಚ್ಚಿ. ಬ್ರಹ್ಮ ವಿಷ್ಣು ಶಂಕರಗಳ ಪನ್ಪುಜೆ ರೈತವರ ಮನುಷ್ಯರು ಆಗ್ಲಿಗೆ ಭಗವಂತೆ ಬಂದು ಪನ್ನುಂಡ್ರೆ ಇಂಚ ಸಾಧ್ಯ. ವೈಜಯಂತಿ ಮಾಲೆ ಕೇವಲ ನೂತ ಎನ್ಮ ಮಣಿಕಲೆದ ಬಂದು ಗಾಯನ ಉಂಡು. ಶಿವಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ತೆ ರೈಕಿ ದೇವತೆಗಳು ಮಾಲಿಕಾದುಲ್ಲೇರು. ಅವಶ್ಯವಾದಾರು ಐದ್ಲ ಸುರುಕು ಈ ಪುರುಷಾರ್ಥ ಮಲ್ತದು ಪಡತೆ. ಆ ಸಮಯಗೂ ಕಲಿಯುಗದ ಅಂತ್ಯ ಸತ್ಯಯುಗದ ಆಂದಿದ ಸಂಗಮೇಗ ಬಂದು ಪನೊಡಾಕೊಂಡು ಅವು ಇಂದುವೇ ಸಮಯವಾದುಂಡು. ಇಂದು ಕಲ್ಪದ ಸಂಗಮೇಘವಾದುಂಡು. ಇದೇನು ಮನುಷ್ಯರು ಹೀಗೆ ಬಂದು ಪಣದು ಬಿಡ್ತೇರು. ಅವತಾರ ಪನ್ಪನ ಪುದರ್ನು ಮರೆತದು ಅರೆನು ಕಲ್ಲು ಮುಲ್ಲು ಕನಟು ಉಳ್ಳೇರು ಬಂದು ಬಂತೇರು. ಇಂದು ನಾಟಕವಾದುಂಡು. ಆ ಪಾತ್ರ ಕಳೆದು ಪೋಪುಂಡು ಐಕ ನಾಟಕ ಬಂದು ಪನ್ನಡಾಪುಂಡು. ಏರ್ನೊಟ್ಟಿಗೆಲ್ಲ ಪೆಟ್ಟುಲಡೆ ಮಲ್ಪೆರವಲ್ಲಿ ಕಳೆದುಕೊಂಡು ಬಂದ ಕೂಡ ಐತ ಚಿಂತನೆ ಮಲ್ಪೆರವಲ್ಲಿ ಎಡ್ಡೆವು. ಎರಡಲ ಹೆಚ್ಚು ಕಡಿಮೆ ಪಾತೆರಡಲ ಸಹ ನಿಕುಲೈನು ಮರೆತು ಪೋಲೆ. ಕಲ್ಪದ ಸುರುಕುಲ ಇಂಚ ಪಾತೆರ್ದೇರು ಈ ನೆನಪಿತ್ತಂಡ ಕೂಡ ಕೋಪ ಮಲ್ತೊಂಡುತ್ತೇರು. ಐನರ್ದವರ ಆ ಪಾತೆರನು ಬೊಕ್ಕ ಏಪಲ ಪಂಡ್ರೆಲ ಪೋಚ್ಚಿ ನಿಗ್ಲು ಜೂಕುಲು ಸರ್ವಿಸ್ ಮಲ್ಪೊಡತ್ತೆ. ಸೇವೆಡ್ ಏರಾಂಡಲ ವಿಘ್ನ ರೂಪಾಯಿರಬಲ್ಲಿ, ಸೇವೆಡ್ ನಿರ್ಬಲತೆಯನ್ನು ತಜ್ಪಾಯಿರಬಲ್ಲಿ ಶಿವಬಾಬನ ಸೇವೆ ಅತ್ತೆ. ಐತಿ ಏಪಲ ನಾ ಅತನ ಇಜ್ಜಿ ಪಂದು ಪಂಡ್ರೆಬಲ್ಲಿ ಇಜ್ಜಿ ಪಂದಿತ್ತನ ತಮ್ಮ ಪದವಿ ಭ್ರಷ್ಟ ಮಲ್ತೊನ್ನರು. ಬಾಬಾಗ ಸಹಯೋಗಿ ಅದುಲ್ಲರಂದಿತ್ತಂದ ಪೂರ್ಣ ಸಹಯೋಗ ಕೊರಡಾಪನು. ಬಾಬನ ಸೇವೆ ಮಲ್ಪುನಿಟ್ಟೆ ಮೋಸ ಮಲ್ಪೆರಬಲ್ಲಿ ಮಹಾತೆರೆಗಳ ಸಂದೇಶ ಕೊರಡಾಪುಂಡು. ಬಾಬಾ ತೆರಿಪ ಒಂದು ಚೋಕ್ಲಿ ಮ್ಯೂಸಿಯಂ ದ ಪುದರ್ನ ಈ ರೀತಿ ದೀಲೆ ಮನುಷ್ಯರ ಇಂದು ಒಂದಿತ್ತಿ ಲೆಕ್ಕನೆ ಉಲಾಯಿಗೆ ಪ್ರವೇಶ ಮಲ್ತದ್ದು ತೇರಿ ಉನ್ನಡು ದೇಪಂಡ ಇಂದು ಹೊಸ ತರ್ತೆ. ಮನುಷ್ಯರು ಹೊಸ ವಸ್ತುಂತುವುದು ಉಲಾಯಿಗೆ ಪ್ರವೇಶ ಮಲ್ಪೇರು. ಇತ್ತೆಂತು ವಿದೇಶದಲ್ಲ ಸಹ ಭಾರತದ ಪ್ರಾಚೀನ ಯೋಗವನ್ನು ಕಲ್ಪೆರ ಬರ್ಪೇರು. ಪ್ರಾಚೀನ ಪಂಡ ಪರತಿರ್ದಲ ಪರತ್ತು ಅವು ಭಗವಂತನೇ ಕಲ್ಪದುಪ್ಪುನೆ ಅದೊಂದು ಒಯ್ಕ 5,000 ವರ್ಷ ಅಂಡ್ ಸತ್ಯಯೋಗ ತೆರೆತೆಗೊಟ್ಟು ಯೋಗ ಪೂಜಿ ಏರು ಕಲ್ಪದಿರೋ ಅಕ್ಲಾಂತ ಪಿದರ್ದು ಪೋಯರು ಕೂಡ 5,000 ವರ್ಷದ ಬೊಕ್ಕ ಏಪ ಬರ್ಪೇರು ಅಪಗನೆ ರಾಜಯೋಗವನ್ನು ಕಲ್ಪವಿರು. ಪ್ರಾಚೀನ ಪಂಡ 5,000 ವರ್ಷದ ಸುರುಕ್ಲ ಸಹ ಭಗವಂತೆ ಕಲ್ಪದ ಕೊಡ್ತೇರು. ಅವೇ ಭಗವಂತೆ ಕೂಡ ಸಂಗಮೆ ಗೊಟ್ಟೆ ಬರ್ತದ ರಾಜಯೋಗವನ್ನು ಕಲ್ಪವಿರು. ಇಂದೆರದು ಪಾವನ ಆಪರು ಆ ಸಮಯದ ತತ್ವಲ್ಲ ಸಹ ತಮೋ ಪ್ರಧಾನವಾದ ಉಂಡು. ಇತ್ತೆ ನೀರ್ಲ ಸಹ ಏತು ನಷ್ಟನುಂಡು ಮಲ್ಪುಂಡು. ಪರತ ಪ್ರಪಂಚದ ಉಪದ್ರವಲ್ಲ ಅಂದುಕೊಂಡು ಸತ್ಯಗೊಟ್ಟು ಉಪದ್ರವದ ಪಾತ್ರಣ ಹೆಜ್ಜಿ ಅಲ್ಪ ಪ್ರಕೃತಿ ದಾಸ್ಯಾದ ಹುಡ್ಕೊಂಡು ಮುಲ್ಪ ಪ್ರಕೃತಿ ಶತ್ರುವಾದ ದುಃಖ ಕೊರ್ಕೊಂಡು ಈ ಲಕ್ಷ್ಮೀನಾರಾಯಣನ ರಾಜ್ಯದ ದುಃಖದ ಪಾತ್ರಣ ಹೆಜ್ಜಿ ಸತ್ಯಯುಗಟ್ಟಂತೂ ಇತ್ತೆ ಕೂಡ ಅವು ಸ್ಥಾಪನೆ. ಬಾಬಾ ಪ್ರಾಚೀನ ರಾಜಯೋಗನು ಕಲ್ಪೊಂದುಲ್ಲೇರು ಕೂಡ 5,000 ವರ್ಷದ ಬೊಕ್ಕಲ ಕಲ್ಪವಿರು. ಏರ್ನ ಪಾತ್ರ ಉಂಡೋ ಅಕಲೆ ಅಭಿನಯ ಮಲ್ಪೇರು. ಬೇಹದ್ದದ ಬಾಬಲ ಸಹ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲೇರು. ಬಾಬಾ ತಿರುಪೇರಿಯಾನು ಬೆರಡ ಪ್ರವೇಶ ಮಲ್ತದು ಸ್ಥಾಪನೆ ಮಲ್ತದು ಪಿದರ್ದು ಹೋಗ್ತೇವೆ. ಅಹಕ್ಕಾರದು ಬೊಕ್ಕ ಕೂಡ ಜಯ ಜಯಕರ ಹಾಕೊಂಡು ಪರತ ಪ್ರಪಂಚದ ಸಮಾಪ್ತಿ ಹಾಕೊಂಡು ಈ ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯೋಪನಗ ಪರತ ಪ್ರಪಂಚನೇ ಇಚ್ಛಂದು. ಇನ್ನು 5,000 ವರ್ಷದ ಪಾತೆರ ಅದೊಂದು ಲಕ್ಷಾಂತರ ವರ್ಷದ ಪಾತೆರೊಪ್ಪೆರ ಸಾಧ್ಯ ಇಚ್ಚಿ ಐನರದವರ ಬಾಬಾ ಪನ್ಪೆರು ಇತ್ತೆ ಬೊಕ್ಕ ಮಾತ ಪಾತೆರನ್ನು ಬೊದ್ದು ತಮ್ಮ ಕಲ್ಯಾಣ ಮಲ್ತೊಂಡ್ರೆ ಈ ಸರ್ವಿಸಡುಪ್ಪು ಕೋಪ ಮಲ್ತೊಂದು ಸರ್ವಿಸದು ಮೋಸ ಮಲ್ಪೊಡ್ಚಿ ಇಂದು ಈಶ್ವರೇ ಸೇವೆಯಾದೊಂದು ಇಂದೆಟ್ಟು ಮಸ್ತ್ ಮಾಯದ ಬಿರುಗಾಳಿಲು ಬರ್ಕೊಂಡು ಬಂಡ ಬಾಬನ ಸೇವೆಂಡು ವಿಘ್ನ ರೂಪ ಹೊರ್ಚಿ ಬಾಬಾ ಸೇವಾರ್ಥವಾದ ಆದೇಶನು ಕೊರಂದುಪ್ಪೇರು ಮಿತ್ರ ಸಂಬಂಧಿ ಇಂಚಿನಕಲು ಏರೆ ಬರಡು ಮಾತೆರುಗಳ ಸತ್ಯ ಮಿತ್ರರು ನಿಕುಲಾದುಲ್ಲರು. ನಿಕುಲೆ ಬ್ರಹ್ಮಕುಮಾರ ಕುಮಾರಿಯರು ಇಡೀ ಪ್ರಪಂಚದ ಮಿತ್ರರಾದುಲ್ಲರು. ದಯಪಂಡ ನಿಕುಲು ಬಾಬಾಗ ಸಹಯೋಗಿ ಆದುಲ್ಲರು. ಮಿತ್ರರಡ ಓವೆ ಸತೃತ್ವಪ್ಪೆರ ಬಲ್ಲಿ ಓವೆ ಪಾತೆರ ಬತ್ತನ್ನ ಪನ್ಲೆ ಶಿವ ಬಾಬನು ನೆನಪು ಮಲ್ಪಲೆ ಪಂದು ಬಾಬನ ಶ್ರೀಮಂತದ ಮಿತ್ತು ಉಪ್ಪೊಡಾಪುಂಡು ಇಚ್ಚಿ ಬಂದಿತ್ತನ್ನ ನಿಕುಲ್ ನವೇ ನಷ್ಟ ಮಲ್ತನರು. ರೈಲ್ಡ್
ಪ್ರಯಾಣ ಮಲ್ಪನಗಲ ಅಲ್ಪಂತು ಮಾತೆಲ್ಲ ಪುಡ್ಸೋತುಪ್ಪೇರು ಸೇವೆ ಮಲ್ಪೆರೆ ಮಸ್ತ್ ಎಡ್ಡೆ ಅವಕಾಶ ಉಂಡು. ಐಕಾದ ಬ್ಯಾಡ್ಜ್ ಮಸ್ತ್ ಎಡ್ಡೆ ವಸ್ತು ಆದುಂಡು ಐನು ಪ್ರತಿಯೊರ್ಲ ಪಾಡುನುಡು. ನಿಗುಲು ಏರು ಪಂದು ಎರಡಲ ಕೇಂದ್ರಡ ತೆರಿಪಲೆ ಎಂಕುಲು ಅಗ್ನಿಶಾಮಕ ದಳ ತಕ್ಲಾದುಲ್ಲ. ಎಂಚ ಆ ಅಗ್ನಿಶಾಮಕ ದಳ ತಕ್ಲು ಸ್ಥೂಲ ಸೂನು ತೆಕ್ಕೈರೆಗಾದುಪ್ಪೇರು. ಈ ಸಮಯ ಇಡೀ ಸೃಷ್ಟಿಡಿ ಮಾತೆಲ್ಲ ಕಾಮಾಗ್ನಿಡು ಪೊತ್ತುದು ಪೋತೇರು. ಆಯ್ನಿರ್ದವರ ಬಾಬಾ ಪನ್ಪೇರು ಕಾಮ ಮಹಾಶತ್ರುದ ಮಿತ್ತು ಜಯ ಪಡೆಲೆ. ಬಾಬನು ನೆನಪು ಮಲ್ಪುಲೆ ಪವಿತ್ರಲೆ ದೈವಿ ಗುಣಕುಲಿನ ಧಾರಣೆ ಮಲ್ಪುಲೆ ಅಪಗ ಧೋನಿ ಪಾರಾಪುಂಡು. ಈ ಬ್ಯಾರ್ಜಿ ಶ್ರೀಮತದ ಅನುಸರಣೆ ಮಲ್ತದಲು ಮಸ್ತ್ ಕೆಲವರೇ ಜೋಕುಲು ಈ ಬ್ಯಾರ್ಜಿರ್ದು ಸರ್ವಿಸ್ ಮಲ್ಪೇರು. ಬಾಬಾ ಮುರಳಿಡಿ ಎತ್ತೊಂಜಿ ತೆರಿಪೊಂದುಪ್ಪು ರೈಡ್ದವರ ಪ್ರತಿಯೊಂಜಿ ಬ್ರಾಹ್ಮಣನ ಕೈತಲಿ ಬ್ಯಾರ್ಜಿ ಕೊಡು ಏರೆ ತಿಕ್ಕುಂಡಲ ಸಹ ಹಕ್ಲೆಗಿಂದ ತಮಿತ್ತು ತೆರಿಪದು ಕೊಡಲಿ. ಬೇರೆ ಬಾಬಾದುಲ್ಲೇರು ಬೇರನೆ ನೆನಪು ಮಲ್ಕೊಡಾಪುಂಡು. ಎಂಕ್ಲಿ ಸಾಕಾರ ಮನುಷ್ಯರನ ಮಹಿಮೆ ಮಂಕುಜ ಸರ್ವರ್ನ ಸದ್ಗತಿದಾತ ಒರಿ ನಿರಾಕಾರ ಬಾಬಾದುಲ್ಲೇರು. ಅರೆನೆ ನೆನಪು ಮಲ್ಕೊಡಾಪುಂಡು. ನೆನಪದ ಬಲೋಡ್ದೆ ನಿಕ್ಲ ಪಾಪಲು ಕಲೆಯುಂಡು. ಐದು ಬಕ್ಕ ಅಂತಿಮ ಗತಿ ಸೋಗತಿಯಾದುಪ್ಪುಂಡು. ದುಃಖ ಧಾಮುರ್ದು ಮುಕ್ತಾದುಪ್ಪ ರೈದು ಬಕ್ಕ ನಿಕ್ಲು ವಿಷ್ಣುಪುರಿಟ್ಟು ಬರ್ಪರು. ಇಂದು ಏತಿ ಎಡ್ಡೆ ಶುಭ ಸಮಾಚಾರವಾದ ನಿಕ್ಲಿ ಈ ಪುಸ್ತಕವನ್ನು ಸಹ ಕೊರಲಿ ತಿರುಪಲೆ ನಿಕ್ಲು ಬಡವಾದಿತ್ತ ರೈನರ್ದವರ ನಿಕ್ಲೆಗೆ ಉಚಿತವಾದ ಕೊರ್ಪ ಸಾಹುಕಾರರಂತೂ ಕಾಸನ್ ಕೊರಡಾಪುಂಡು. ದಯ ಪಂಡ ಈ ಪುಸ್ತಕವನ್ನು ಮಸ್ತ್ ಮುದ್ರಣ ಮಲ್ಪಡಾಪುಂಡು. ಇನ್ನು ಇಂಚಿನ ವಸ್ತುವಾದುಂಡು ಇದರದು ನಿಕುಲು ಬಿಕಾರಿರ್ದು ವಿಶ್ವದ ಮಾಲೀಕಾದ ಬಿಡ್ಪಾರು. ಓವೇ ಧರ್ಮದ ಕುಲಾದುಪ್ಪಾಡು ಮಾತೆರೆಗಳ ತಿರುಪಲು ವಾಸ್ತವಡು ನಿಕ್ಲು ಆತ್ಮ ಆದುಲ್ಲರ ನಿಕ್ಲಿನ ಆತ್ಮ ಅಂದು ತೇರದು ಬಾಬನು ನೆನಪು ಮಲ್ಪೆ. ಇದೇ ವಿನಾಶ ಎದುರುಡುಂಡು ಈ ಪ್ರಪಂಚ ಪರಿವರ್ತನೆ ಇರುಂಡು ಐನ್ಯದವರ ಶಿವ ಬಾಬಲ್ಲ ನೆನಪು ಮಲ್ಪಲೆ ಅಪಗ ವಿಷ್ಣುಪುರಿಟ್ಟು ಬದುಕಿ ಬಿಡ್ಪಾರು. ತಿರುಪಲೆ ನಿಕ್ಲಿಗೆ ಪದಮದತ್ತು ಬೆಲೆ ಬಾಲುನ ಈ ವಸ್ತುನು ಕೊರೊಂದುಲ್ಲ. ಈ ಬ್ಯಾರ್ಜಿರ್ದು ಸರ್ವಿಸ್ ಮಲ್ಪುಲೆ ಪಂದು ಬಾಬಾ ಮಸ್ತ್ ತೆರಿಪದಿರ ಅಂಡ ಬ್ಯಾರ್ಜಿ ಪಾಡೋನ್ನ ಇಚ್ಚಿ ಕೆಲವರಿಗೆ ನಾಚಿಕೆ ಹಾಕೊಂಡು ಬ್ರಾಹ್ಮಣಿಯರು ಏರು ಪಾರ್ಟಿನ ಲೆತ್ತೊಂದು ಬರ್ಪೇರು ಅತ್ತಂಡ ಒಲ್ಪ ಅಂಡಲ ಆಫೀಸಲ್ಲಿಗೆ ಒಂಟಿಯಾದ ಪೋಪೆರೊಂದಿತ್ತಂಡ ಈ ಬ್ಯಾರ್ಜಿ ಅವಶ್ಯವಾದ ಪಾಡೋನ್ನು ಬಿಟ್ಕೊಡು. ಇಂದಿತ ಬಗ್ಗೆ ನಿಕುಲು ತೆರಿಪನಗ ಮಸ್ತ್ ಖುಷಿ ಪಡೆಪೇರು. ತೆರಿಪದ ಕೊರ್ಲೆ ಇಂಕ್ಲು ಓರಿ ಬಾಬಾನಿ ಒತ್ತನ್ನುವ ಆರೆ ಮಾತೆರೆಗಳ ಸುಖ ಶಾಂತಿಯನ್ನು ಕೊರ್ಪುನಾರಾದುಲ್ಲೇರು. ಅರೆನು ನೆನಪು ಮಲ್ಪಲೆ ಪತಿತ ಆತ್ಮ ಅಂತೂ ಪೈರ ಸಾತ್ಯಚ್ಚಿ ಇತ್ತಿ ಪರತು ಪ್ರಪಂಚ ಅಂತೂ ಬದಲಾವಣೆಂಡು ಇಂಚ ರಸ್ತೆಡು ಸರ್ವಿಸ್ ಮಲ್ತೊಂದು ಬರೋದು. ನಿಖಲ್ನ ಪುದರ್ ಮಸ್ತ್ ಪ್ರಸಿದ್ಧ ಆದಪ್ಪು ಅಂಡ ಕೆಲವರು ಬ್ಯಾರ್ಜಿ ಪಾಡೊಂದು ಸರ್ವಿಸ್ ಮಲ್ಪುಜೇರು. ಬಹುಶಃ ನಾಚಿಕೆ ಆಪುನು ಪಂದು ಬಾಬಾ ತೆರಿಯುನರು. ಸುರುಕಾದ ಬ್ಯಾರ್ಜಿ ಏನಿದ ಚಿತ್ರ ಅತ್ತಂಡ ತ್ರಿಮೂರ್ತಿ ಗೋಳ ಅತ್ತಂಡ ಕಲ್ಪವೃಕ್ಷದ ಚಿತ್ರದ ಜೊತೆ ಟುಪ್ಪಡ ಪರಸ್ಪರ ಕುಳಿದು ಊರಿ ನನವರೆಗೆ ತೆರಿಪಲೆ ಅಪಗ ಮಾತೆಲ್ಲ ಬತ್ತದು ಸೇರುವೆರು. ಇಂದು ದಾದ ಪಂದು ಕೇನುವೆರು ಅಪಗ ತೆರಿಪಲೆ ಶಿವಬಾಬಾ ಇಂದಿತ ಮೂಲಕ ಈ ಹೊಸ ಪ್ರಪಂಚ ಸ್ಥಾಪನೆ ಮಂತೊಂದುಲ್ಲಿರುತ್ತೆ. ಬಾಬಾ ತಿರಿಪೊಂದುಲ್ಲೇರು ಏನನ್ನು ನೆನಪು ಮಲ್ಪಲೆ ಪವಿತ್ರ ಅಲ್ಲಿ ಅಪವಿತ್ರ ಅಂತ ಪಿರತಿರುಗದು ಪಾಯರ ಸಾಧ್ಯ ಜಿಂಚಿನ ಮಧುರಾತಿ ಮಧುರ ಪಾತೆಯನ್ನು ತೆರಿಪರೆ ಅಪಗ ಮಾತೆಲ್ಲ ಖುಷಿ ಇರ್ದು ಕೇನುವೆರು ಅಂಡ ಕೆಲವರನ ಬುದ್ಧಿಡು ಕುಲ್ಲು ನಾನ ಇಜ್ಜಿ ಸೇವಾ ಕೇಂದ್ರಗೂ ಮುರುಳಿನ ಕೇಂದ್ರ ಪೋನಗಲ ಸಹ ಬ್ಯಾರ್ಜಿ ಪಾಡೊಂದು ಪೋಡು ಎಂಚ ಮಿಲಿಟರಿ ದಾಖಲೆಗಳ ಸಹ ಬ್ಯಾರ್ಜಿ ಪಾಡೊಂದು ತಂಡತೆ ಅಕ್ಲೆಗೆ ಪಾಂಡಲ ನಾಚಿಕೆ ಆಪುಂಡೆ ನಿಕುಲ ಸಹ ಆತ್ಮಿಕ ಸೈನಿಕ ಆದುಲ್ಲರತೆ. ಬಾಬಾ ಸಲಹೆಗೆ ಅವರೊಂದು ಪೇರೊಂದಿತ್ತಂಡ ಕಾರ್ಯ ಹೃದಯ ಕನಪುಜರು ಬ್ಯಾರ್ಜಿ ಪಾಡುನ್ನಗ ನಿಕುಲು ಎಂಗುಲು ಶಿವ ಬಾಬನ ಜೋಕ್ಲು ಪಂದು ಬಾಬನ ನೆನಪುಪ್ಪುಂಡು. ದಿನ ಪ್ರತಿದಿನ ಸೇವಾ ಕೇಂದ್ರಗಳು ದೆತ್ತೊಂದು ಹೋಗ್ಕೊಂಡು ಒರಿಯತ್ತು ಒರಿ ಬತ್ತದೇ ಬರ್ಪೇರು. ಇಂಚಿನ ನಗರಡು ತಮ್ಮ ಸೇವಾ ಕೇಂದ್ರ ವಿಜ್ಜಿ ಬಂದಿತ್ತಂದ ಪನ್ಪೇರು ಅಪ ತೆರಿಪಲೆ ಏರಾಂಡಲ ಇಲ್ಲು ಇಂಚಿನ ಪ್ರಬಂಧ ಮಲ್ತದ ನಿಮಂತ್ರಣ ಕೊರಿಯಡ ಎಂಕುಲ್ ಬತ್ತದ ಸರ್ವಿಸ್ ಮಲ್ಪುವ ಸಾಹಸ ಜೋಕುಲು ನಾವು ಸಹಯೋಗ ಬಾಬನವು ಬಾಬಾ ಅಂತೂ ಜೋಕ್ಲೆಗೆ ಪನ್ಪೇರು ಸೇವಾ ಕೇಂದ್ರ ದೆಪ್ಪುಲೆ ಸರ್ವಿಸ್ ಮಲ್ಪುಲೆ ಇನ್ನು ಮಾತಲ ಶಿವ ಬಾಬನ ಅಂಗಡಿಯತ್ತೆ. ಬಾಬಾ ಜೋಕುಲ ಮೂಲಕ ನಡಪ ಒಂದುಲ್ಲೇರು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಪೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಈ ಫಲ ಪರಸ್ಪರ ಕೋಪ ಮಲ್ತೊಂದು ಸರ್ವಿಸದು ಮೋಸ ಮಲ್ಪೆರಬಲ್ಲಿ ವಿಘ್ನ ರೂಪ ಇರಬಲ್ಲಿ ತನ್ನ ನಿರ್ಬಳತೆಯನ್ನು ತೊಜ್ಪ ಇರಬಲ್ಲಿ ಬಾಬಾಗ ಸಂಪೂರ್ಣ ಸಹಯೋಗಿ ಅವಡು ರಡ್ಡೆಯ ಪಾಂಡಲ ಏರ್ನೊಟ್ಟಿಗೆ ಆಂಡಲ ಲಡೆಯಾಂಡು ಆತನ ಕಳೆದು ಪೋಂಡು ಬಂದಿತ್ತಂಡ ಕುಡ ಆಯ್ತ ಚಿಂತನೆ ಮಲ್ಪೆರಬಲ್ಲಿ ಏರಾಂಡಲ ಹೆಚ್ಚ ಕಡಿಮೆ ಪಾತೆರಡರ ಸಹಾನಿಕಲು ಐನು ಮರತು ಬಿಡ್ಲೆ
ಕಲ್ಪದ ಪಿರವಡ್ಲ ಇಂಚ ಪಾತೆರ್ದಿತ್ತೇರು ಆ ಪಾತೆರನ್ನು ಬೊಕ್ಕ ಏಪಲ ಪಾತೆರ್ರ ಬೆಲೆ ಪೋಚಿ ವರದಾನ ಶಾಂತಿದ ದೂತ ಆದ ಸರ್ವೇರೆಗಳ ಶಾಂತಿದ ಸಂದೇಶ ಕೊರ್ಪುನಂಚಿನ ಮಾಸ್ಟರ್ ಶಾಂತಿ ಶಕ್ತಿದಾತ ಭವ ನಿಕ್ಲು ಜೋಕ್ಲು ಶಾಂತಿದ ಸಂದೇಶವಾಕರು ಶಾಂತಿದ ದೂತ ಆದುಲ್ಲರು ಒಲ್ಪ ಇತ್ತಂಡಲ ಸದಾ ನಿಕ್ಲಿನ ಶಾಂತಿ ದೂತ ಪಂದ ತೇರಿಯೊಂದು ನಡಪಲೆ ಶಾಂತಿದ ದೂತ ಆದುಪ್ಪರು ಶಾಂತಿದ ಸಂದೇಶ ಕೊರ್ಪುನಂಚಿನಕಲು ಇನ್ನೆಟ್ಟು ಸ್ವಯಂ ಸಹ ಶಾಂತಿ ಸ್ವರೂಪ ಶಕ್ತಿ ಸ್ವರೂಪ ಆದುಪ್ಪರು ಬೊಕ್ಕ ಬೇತೆ ಅಕ್ಲೆಗಳ ಸಹ ಶಾಂತಿನು ಕೊರೊಂದುಪ್ಪರು ಅಕಲು ಅಶಾಂತಿ ಕೊರಿಯರ್ಡಲ ನಿಕ್ಲು ಶಾಂತಿನು ಕೊರ್ಲೆ ಅಕಲು ನಾವು ಸೂ ಪಾಡಾಗ ನಿಕಲು ನೀರನ್ನು ಪಾಡ್ಲೆ ಇಂದು ನಿಕಲು ಶಾಂತಿದ ಮೆಸೆಂಜರ್ ಮಾಸ್ಟರ್ ಶಾಂತಿ ಶಕ್ತಿದಾತ ಜೋಕುಲ್ನ ಕರ್ತವ್ಯ ಆದುಂಡು ಸ್ಲೋಗನ್ ಎಂಚೆ ಶಬ್ದದ ಬರ್ಪುನವು ಸಹಜ ಆದುಪ್ಪುಂಡು ಅಂಚೆನ ಶಬ್ದದ್ದು ದೂರ ಪೋಪುನಲ್ಲ ಸಹ ಸಹಜ ಆದುಪ್ಪುಂಡು ಅವ್ಯಕ್ತ ಸೂಚನೆ ಈತ ಲಗಣದ ಪಂಡ ಪ್ರೀತಿದ ಅಗ್ನಿನ ಪ್ರಜ್ವಲ ಮಲ್ಪಲೆ ಯೋಗನು ಜ್ವಾಲಾರೂಪಾದ ಮಲ್ಪಲೆ ಯೋಗಡು ಸದಾ ಲೈಟ್ ಹೌಸ್ ಬೊಕ್ಕ ಮೈಟ್ ಹೌಸ್ ದ ಸ್ಥಿತಿದ ಅನುಭವ ಮಲ್ಪಲೆ ಜ್ಞಾನ ಲೈಟ್ ಆದುಂಡು ಬೊಕ್ಕ ಯೋಗ ಮೈಟ್ ಆದುಂಡು ಜ್ಞಾನ ಬೊಕ್ಕ ಯೋಗ ರಡ್ಡು ಶಕ್ತಿದ ಲೈಟ್ ಬೊಕ್ಕ ಮೈಟ್ ಸಂಪನ್ನ ಆದುಪ್ಪಡು ಇಂದಕ್ಕೆ ಪನ್ನೋಡಾಪನು ಮಾಸ್ಟರ್ ಸರ್ವಶಕ್ತಿವಂತ ಇಂಚಿನ ಶಕ್ತಿಶಾಲಿ ಆತ್ಮ ಓವ್ಯ ಪರಿಸ್ಥಿತಿಯನ್ನು ಸೆಕೆಂಡ್ ಪಾರು ಮಲ್ತು ಕೊಡ್ಪೇರು ಓಂ ಶಾಂತಿ.